ಎಂಚಿನನೆ ಪನು ಮಗ ಹಿಂಗ ಪೊಣ್ಣಂತೂ ಮಸ್ತ್ ಇಷ್ಟ ಆಯಲು ಒಟ್ಟಿಗೆ ರಾಪುನ ಶುರುವಾಂಡು ಓಕೆ ಯಾನೆ ಪಂಡ ಸಾಂಗ್ ಇರ್ನದು ಬಟ್ ಒಂಚೂರು ಕಾಳು ಪಾಡ್ನೆ ಬಂದಿರುತ್ತೆ ಸೊ ಅಂಚ ಟ್ರೈ ಮಾಡ್ದೊಂದಿಲ್ಲ ಬಟ್ ವರ್ಕೌಟ್ ಆಪನ ಇದ್ದ ಗೊತ್ತಿತ್ತು ರೂಪೇಶನ್ನೇ ಮೂವಿಡಂತೂ ಒಂಚೂರು ಕಾಳು ಪಾಡ್ರೆ ಟ್ರೈ ಮಾಡ್ತೀರಿ ಬಟ್ ಹೆಂಗೆ ಕೊಂಚ ಬೇಜಾರು ನಾನು ರೂಪೇಶನ್ ಯಾಕಂದ್ರೆ ಮೆನ್ಷನ್ ಮಾಡ್ದೆ ನಾನು ಫಸ್ಟ್ ಕ್ವಶನ್ ಎರಡು ಅಭಿನಯಕ್ಕೆ ನೋಡೊಂದು ರೂಪೇಶನ್ ಬಂದೆ ಇರೇನು ಖಾಲಿ ಒಂಜೇ ಸಲ ಟ್ರೈಲ್ ಆಡಿ ತೋಜಾದ ದಾದಿಕು ಏಪಲ್ಲ ಹೀರೋಯಿನ್ಸ್ ಜಾಸ್ತಿ ತೋಜಾಡ ಬೊಕ್ಕ ಬೇತಕ್ಲೆ ಏರಿಲ್ಲ ತೂಪುಜೆ ಯಾನಡ ಪಂಡೆ ಆಪುಣಂಚ ಬೊಕ್ಕ ಹೆಂಗೆ ಗೊತ್ತುಜಿ ಯಾನ ಆ್ಯಕ್ಚುಲಿ ರೂಪೇಶನ್ ಮೂವಿಂದ ಬಂದಾಗ ಮಾತ ಹೊಸ ಹೀರೋಯಿನ್ ನಕಲ್ ಬರ್ಪೇರಿ ಸೊ ಮಾತೆಲ್ಲ ಒಂಚಿ ಕಾತೊಂದುಪ್ಪೇರಿ ಈ ಫಿಲ್ಮ್ದ ಹೀರೋಯಿನ್ ಏರಂದು ಸೊ ಅಂಚದ ನಮ್ಮ ಜೈ ಮೂವಿದ ಸರ್ಕಸ್ ಗಿರಿಗಿಟ್ಟಿಡ್ ಮಾತ ಹೊಸ ಹೀರೋಯಿನ್ ಆಡಿ ಜೈ ಮೂವಿಡ್ ಏರಿ ಹೀರೋಯಿನ್ ಕಾತೊಂದುಪ್ಪನ ಗಿರ್ನ ಫೇಸ್ ರಿವೀಲ್ ಆದಿತ್ತನು ಬಟ್ ಟ್ರೈಲರ್ ಒಂದೇ ಸಲ ತೋಜಾರ ನಂಗೆ ಮಸ್ತ್ ಬೇಜಾರು ಅವನೇ ಕಂಪ್ಲೇಂಟ್ ಮಾಡಿ ಇತ್ತದ ಓಕೆ ಸೊ ಇಟ್ ಒಂದೇ ಸಲ ತೀರಿ ಈ ಟ್ರೈಲರ್ ತೂ ವಿಚಾರ ಟ್ರೈಲರ್ ತೂತ ಇಟ್ ಸಾಂಗ್ದ ಪೂರ ಪೋರ್ಷನ್ಸ್ ಉಂಡತ್ತೆ ನಾನು ಒಂದೇ ಸಲ ಅಂದ್ರೆ ಹೆಂಗೆ ದಾದ ನಾವು ಜಾಸ್ತಿ ತಲೆ ತೋಜಾದ ಜರಿ ಜಸ್ಟ್ ಫೇಸ್ ವರ ತೋಜಲ್ಲ ಕಂಚ ಮಸ್ತ್ ಬೇಜಾರು ಆ ಕಂಪ್ಲೇಂಟ್ ಮಲ್ದೆ ಕುಡೋರ ಟ್ರೈಲರ್ ಮಲ್ಪೇರ ಗೊತ್ತಿತ್ತು ಥ್ಯಾಂಕ್ ಯು ಬಟ್ ಅದು ಪಂಡಿರ್ ಮೂವಿಡ್ ಮಸ್ತ್ ತೋಜಾದ ಫೇಸ್ ಬರ್ಪುಂಡಾರೆ ಅನ್ಸದ ಅಲ್ಪ ತೂವಲಿಂದ ಅನ್ಸದ ಮಾತೆಲ್ಲ ವೆಯ್ಟ್ ಮಲ್ತೊಂದು ಪುನಃ ಮೂವಿಡ್ ಪೋದು ತೂಲೆ November 14th ಬಟ್ ನಾನು November 14th ಒಂಚೂರು ಬಿಸಿ ಇಲ್ಲ ಅದಲ್ಲ ಅಂಚಿನ ಚೇಂಜಸ್ ಆಪ್ಷನ್ ಉಂಡೆ ಚೇಂಜಸ್ ಆಪ್ಷನ್ ಇಜ್ಜಿ ಈ ರೀತಿನ ಕೆಲಸ ಚೇಂಜಸ್ ಮಾಡಿ ಮೊದಲಿಗೆ ಎಂಕೊಂಜಿರಡಕ್ಕೆ ನೋಡು ಐತೆ ಪಂಡರತ್ತೆ ರೂಪೇಶ್ನ ಪೂರ ಫಿಲ್ಮ್ ಇಡ್ಲ ಹೀರೋಯಿನ್ಸ್ ಹೊಸ ಬರ್ಪೇರು ಸೊ ಒಂದೆಟ್ಲೆ ಏರುಪ್ಪೇರು ಅಂತ ಕ್ಯೂರಿಯಾಸಿಟಿ ಇತ್ತು ನಂದು ಸೊ ಹೆಂಗಿತ್ತ ಪನ್ಲೆ ಯಾನ್ ಹೀರೋಯಿನ್ ಅದು ಒಂದೆಟ್ ಮಂತೊಂದುಲ್ಲೆ ಪಂದ್ ಇರೇ ಗೊತ್ತಾನಾಗ ಇರೇ ದಾದ ಎಂಚ ಫೀಲ್ ಆನ್ ಸತ್ಯವನ್ಲೆ ನನ್ನ ನೀರಿಗೆ ಇಂಚ ನೂಕೊಂಡೆ ಪಿರಾವು ನೀರಿಗೆ ಓಕೆ ಸೊ ನಮ್ಮ ಅದ್ವಿತಿ ಶೆಟ್ಟಿನ ಫಸ್ಟ್ ಟೈಮ್ ಅಂತೂ ಏನಿ ಮಿಸ್ಟರ್ ಆ್ಯಂಡ್ ಮಿಸಸ್ ರಾಮಾಚಾರಿ ಅಂದ ಗೊತ್ತಿಸಿ ಇರ್ನ ಫಸ್ಟ್ ಮೂವಿ ಅವೇನಾ ಓಕೆ ಯಾಂತು ಏನೋ ಫಸ್ಟ್ ಅವು ಆ್ಯಕ್ಚುಲಿ ಅಲ್ಪರ್ದ ಬಕ್ಕ ಓಕೆ ನಮಕಾತ್ ಪರಿಚಯ ಜನ ಅದ್ವಿತ್ ಶೆಟ್ಟಿಗೆ ಇರಂದು ಬ್ಯಾಂಗ್ಳೂರ್ ಅತ್ತಂದು ನಾನು ಬೇತೆ ಊರದಾರ ನಮ್ಮ ಕುಡ್ಲದಾರ ಅತ್ತಂದು ಬಟ್ ಈ ಅದ್ವಿತ್ ಶೆಟ್ಟಿ ಕುಡ್ಲದಾರ ಅಥವಾ ಒಲ್ಪದಾರ ಅಂತ ಫಸ್ಟ್ ಡೌಟ್ ಉಪ್ಪೇನೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಇಂದು ಒಂದು ಟಾಪಿಕ್ ಪೋಯ್ನೈಕ್ ಯಾನು ಮಸ್ತ್ ಖುಷಿ ಇಟ್ಟು ಮಸ್ತ್ ಪ್ರೌಡ್ ಫೀಲ್ ಇಟ್ಟು ಪನ್ಪೆ ಯಾನು ಹಿಂದೆ ಮನ್ನದ ಪೊನ್ನು ತುಳುನಾಡ್ದ ಸೊ ಪುಟ್ಟಿದ್ದೀನಿ ಕಲ್ತಿದ್ದೀನಿ ಅರ್ಧ ಲೈಫ್ ನಾನು ಐ ಥಿಂಕ್ ಸ್ಪೆಂಡ್ ಮಂದಿನೇ ಅನ್ನ ಕುಡ್ಲಾಡು ನಾನು ಎಲೋಷಸ್ ಕಲ್ದಿನಿ ಬೊಕ್ಕ MBA ಮಂದಿನ ಮಣಿಪಾಡು ಆ್ಯಂಡ್ ಯಾನು ಕಲ್ದಿನ ಸ್ಕೂಲ್ ಸೇಂಟ್ ಮೇರೀಸ್ ಫಲ್ನೀರ್ ಬೊಕ್ಕ ಬೊಕ್ಕದಾದ ಅನ್ಪುನಿಯ ಪಬ್ಬಸ್ ಜಾಯ್ ನೆಂಚ ಮಾರತ್ತಾರೆ ಜಾಯ್ ಜ್ಯೂಸ್ ನೆಂಚ ಮಾರತ್ತಾರೆ ಸೊ ಇರ್ ಪನ್ನ ಕರೆಕ್ಟ್ ಆ್ಯಕ್ಚುಲಿ ಮಸ್ತ್ ಜನಕ್ಕೆ ಗೊತ್ತುಜಿ ಅನ್ನ ಅಚೀವ್ಮೆಂಟ್ಸ್ ಅವಡೆ ಅತ್ತಿಯನ ಅಂದಾದ ಮಂದೆ ಏರೆಗ್ಲದಾಲ ಜಾಸ್ತಿ ತುಳುಟಿ ಏರೆಗ್ಲ ಗೊತ್ತುಜಿ ಬಟ್ ಯಾನ್ ಆಲ್ಮೋಸ್ಟ್ ರಾಮಾಚಾರಿ ಆದ್ ಬೊಕ್ಕ ಯಾನ್ ಆಲ್ಮೋಸ್ಟ್ 15 ಪ್ರಾಜೆಕ್ಟ್ಸ್ ಮಂತಿದೆ ಜಾಸ್ತಿ ಮಂದಿನ ಪಡ ಅವಾರ್ಡ್ ಮೂವೀಸ್ ಮಂದಿನಿ ದಾದಾ ಸಾಹೇಬ್ಗೆ ಅವಡು ಆತನ ಇಂಡೋ ಸಿಂಗಾಪುರ್ಗು ಅಂಚಿನ ಫಿಲ್ಮ್ಸ್ಗೆ ಜಾಸ್ತಿ ಮಂದಿನಿ ಕಮರ್ಷಿಯಲ್ ಫಿಲ್ಮ್ ಪಂಡ ಲಾಸ್ಟ್ 2023 ಮೂಜಿ ಕನ್ನಡ ಸಿನಿಮಾಲ್ ರಿಲೀಸ್ ಆದಿತ್ತು ಸೊ ಅಂಚ ಒಂಜಿ ಹೀರೋಯಿನ್ ಆದಿ ಅನ್ನೊಂಜಿ ಆಜಿಯಲ್ ಎನ್ಮ ಸಿನಿಮಾಲ್ ಮಂತಿದೆ ಒಂಜಿ ಸೀರಿಯಲ್ ಮಂದಿದೆ ರಡ್ಡು ಆಲ್ಬಮ್ ಸಾಂಗ್ ಬಂದಿದೆ ರಡ್ಡು ಶಾರ್ಟ್ ಫಿಲ್ಮ್ಸ್ ಬಂದಿದೆ ರಡ್ಡು ಶಾರ್ಟ್ ಫಿಲ್ಮ್ಲ ಒಂಜಿ ನ್ಯಾಷನಲ್ ಅವಾರ್ಡ್ ವಿನ್ನಿಂಗ್ ಶಾರ್ಟ್ ಫಿಲ್ಮ್ ಸೊ ಅವು ಏರೆಗ್ಲ ಗೊತ್ತಿಜಿ ಬಟ್ ಗೊತ್ತಾವಡ್ ಪನ್ಪಿನ ಆಸೆ ಹೆಂಗಿತ್ತು ನಿಜ ಪನೋಡಾಂಡ ಬಿಕಾಸ್ ಸಿನಿಮಾ ಮಂದೆ ಪನ್ಪಿನತ್ತು ತುಳುನಾಡದೊಂಜಿ ಪೊನ್ನು ಒಡೆಗ ಬೇತೆ ಪೋದು ಅಲ್ಲಾತಿಗೆ ಕಷ್ಟ ಬರ್ತದೆ ವಿದೌಟ್ ಎನಿ ಗಾಡ್ ಫಾದರ್ ಪೂರವಲ ಪೋಂಡ ಕುಡ್ಲದ ಪೊನ್ನ ಅತ್ತ ಪನ್ಪಿರು ಸೊ ಕುಡ್ಲದ ಪುದರ್ನು ಮಿತ್ತು ಕನೋಡು ಪನ್ಪಿನ ಒಂಜಿಂದೆಟ್ಟು ಪೋತೀನಿ ಸೊ ಬ್ಯಾಂಗ್ಳೂರ್ ಎಂಕ್ ಬಂಜಿ ಜಿಂಜದಿನ ಊರು ಬಟ್ ಕುಡ್ಲ ಎನ್ನ ಜೀವನ ಉಪ್ಪುನೇ ಕುಡ್ಲ ಓಕೆ ಪಾತ್ರಗ ನಮ್ಮ ಜರ್ನಿ ಮಸ್ತ್ ಉಂಡೆ ಇರ್ನ ಜನರದ ಬಗ್ಗೆ ಕೇಂದ್ರ ಫಸ್ಟ್ ಇರೇ ಕಾಲ್ ಬಂದಾಗ ಎಂಚ ಫೀಲ್ ಆನ್ ಪಂಡ ಕನ್ನಡದ್ದು ಓಕೆ ಇರು 15 ಪ್ರಾಜೆಕ್ಟ್ ಮಲ್ದಾರು ಬೇತೆ ಪ್ರಾಜೆಕ್ಟ್ಲ ನನ್ನ ಅಪ್ಕಮಿಂಗ್ ಉಪ್ಪು ಸೊ ಇರೇ ಒಂಜಿ ಕಾಲ್ ಬಂದಾಗ ಓಕೆ ನಮ್ಮ ಆಲ್ರೆಡಿ ವರ್ಕ್ ಮಲ್ದ ಸೊ ಕುಡಾರ ವರ್ಕ್ ಮಲ್ಪಗ ಅದೊಂದು ಫೀಲ್ ಉಪ್ಪು ಬಟ್ ಫಸ್ಟ್ ಟೈಮ್ ಇರ್ನೊಂಜಿ ಡ್ರೀಮ್ ಇತ್ತನ ದಾನ ಗೊತ್ತಿಜಂಗ ತುಳು ಮೂವಿ ಆ್ಯಕ್ಟ್ ಮಲ್ಪಡು ಸೊ ಒಂಜಿ ಫಸ್ಟ್ ಕಾಲ್ ಬಂದಾಗ ಕೋಸ್ಟಲ್ ಬಿಡೋದು ಏತ್ ಫೀಲ್ ಆಂಡ್ ಏತ್ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ನಿಜ ಪನೋಡಾಂಡ ಈ ಒಂಜಿ ಫೋನ್ ಕಾಲ್ಗೆ ನಾನು ಏತೋ ವರ್ಷಕ್ಕೆ ಆಗ್ತಿದೆ ದಾಯ್ಪಂಡ ಮಸ್ತ್ ಜನ ಎನ್ನುದುಪ್ಪೇರು ಅರೆ ಕನ್ನಡ ಸಿನಿಮಾ ಮಾತ್ರ ಮನ್ಪೇರು ಇಷ್ಟೊಪ್ಪು ಮೇಬಿ ಇದು 10 ವರ್ಷ ನಾವು ಇತ್ತಾವೆ ಅಡ 10 ವರ್ಷಡ್ಲ
ಐ ಥಿಂಕ್ ಒಂಜಿ ಎನ್ಮ ವರ್ಷದಿಂಚಿ ನಾನು ಒಂಜಿ ತುಳು ಸಿನಿಮಾದ ಕಾಲ್ ಕಾತೊಂದಿತ್ತೆ ಬಿಕಾಸ್ ಏತೇ ಭಾಷೆ ಸಿನಿಮಾ ಮಂತನಲ್ಲ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಮಾತೆ ಸೊ ಐಕೆ ಅನ್ ಕಾತೊಂದಿತ್ತೆ ಆ್ಯಂಡ್ ನಿಜ ಪನೋಡಾಂಡ ಜೈ ಸಿನಿಮಾದ ಇದು ಆದಿತ್ತು ಟೈಟಲ್ ಲಾಂಚ್ ಐತ ವೀಡಿಯೋಸ್ ತೂದಿತ್ತವೆ ಬೊಕ್ಕ ಮಸ್ತ್ ಜನ ಪಂಡೇರು ಅವು ರೂಪೇಶ್ ನಮ್ಮ ಮಲ್ಲ ಬಜೆಟ್ ಮೂವಿ ಬರೋನುಂಡು ಅಂಚ ಇಂಚ ಮಸ್ತ್ ಯಾನ್ ಮಸ್ತ್ ಕೇಂಡೆ ಪಾಸಿಟಿವ್ ಥಿಂಗ್ಸ್ ಯಾನೆನ್ನೆ ಏರಪ್ಪ ಹೀರೋಯಿನ್ ಅವೇರ್ ನಿಕ್ಕಂದು ಬಟ್ ನಿಜ ಹೆಂಗೆ ಯಾನ ಅಪ್ಪಂದು ಹೆಂಗೆ ಗೊತ್ತಿಜಂಡು ಬಟ್ ರೂಪೇಶ್ ಕಾಲ್ ಮಂತದು ಇಂಚ ಆಫೀಸಿಗೆ ಬರೋಡು ಅವರ ಪಾತೆರೋಡು ಪಂಡೇರು ಆ್ಯಂಡ್ ಕೋ ಇನ್ಸಿಡೆಂಟ್ಲಿ ಆ ವೀಕ್ ಯಾನ್ ಕುಡ್ಲ ಬರ್ಪುನ ಇತ್ತೆ ಬೇತ ಒಂಜಿ ಕೆಲ್ಸಗ್ ಸೊ ಯಾನ್ ಅರ್ಧ ಪಂಡೆ ಬರೋದಿಲ್ಲ ಕುಡ್ಲಾಗ ಬತ್ತದ ಆಫೀಸ್ ಇಡೀರೇನು ತಿಕ್ವೆ ಪಂಡೆ ತಿಕ್ಕದು ಅಲ್ಪ ಇಡೀ ಟೀಮ್ನ ಮೀಟ್ ಆಯೆ ಆ್ಯಂಡ್ ರೂಪೇಶ್ ಎನ್ನ ಕ್ಯಾರೆಕ್ಟರ್ ಎಕ್ಸ್ಪ್ಲೇನ್ ಮಂತದ್ದು ಬೊಕ್ಕ ಸುನಿಲ್ ಶೆಟ್ಟಿ ಸರ್ನ ಬಗ್ಗೆ ಪಂಡೇರು ಆತೆ ಪನ್ನಿ ಯಾನ್ ರೂಪೇಶ್ ಐ ಆಮ್ ಡೂಯಿಂಗ್ ದಿಸ್ ಪಂಡೆ ಬಟ್ ಅಲ್ಪ ಈರು ಎಂಕ ಕೇಂಡಂಡ ಐತೆ ಕಾಲ್ ಬೈದಿನ ಒಂಜಿ ಆತ ಎಂಕ ಮೂಜಿ ವಿಷಯಡ್ ಖುಷಿ ಉಂಡು ಒಂಜಿ ಏನ ಪಪ್ಪನ ಮಸ್ತ್ ಮಲ್ಲ ಡ್ರೀಮ್ ಇತ್ತನೆ ಅಂತ ತುಳು ಮೂವಿ ಮನ್ಪೊಡು ನಾ 2 ವರ್ಷದ ದುಂಬು ತೀರ್ಪೋಯಿರು ಸೊ ಆರು ತೀರ್ಪೋತಿನ ಒಂಜಿ ವರ್ಷ ಬುಡ್ದೆ ಎಂಕ ಆ್ಯಕ್ಚುಲಿ ಜೈ ತಿಕ್ಕಿನಿ ಆ್ಯಂಡ್ ಯಾನ್ ಪಂತೆ ಮಸ್ತ್ ಮೀಡಿಯಾಡ್ ಅವು ಯಾನ್ ಈ ಫಿಲ್ಮ್ನ ನನ್ನ ಪಪ್ಪಗೆ ಡೆಡಿಕೇಟ್ ಮನ್ಪುನಿ ಪಂದು ಸೊ ಇಟ್ಸ್ ವೆರಿ ಸ್ಪೆಷಲ್ ಫಾರ್ ಮೀ ಆ್ಯಂಡ್ ಕುಡೊಂಜಿ ದಾದ ಪಂಡ ಎನ್ನ ಅಪ್ಪೆ ಭಾಷೆಡೆ ಪಾತಿರ್ನ ಒಂಜಿ ದಾದ ಗೊತ್ತನೆ ಇರ್ ಕೇಂಡರು ಶೆಟ್ಟಿ ಪಂಡೆ ಇರು ಮುಲ್ಪದಾರೇನ ಅಂದು ಯಾನ್ ಆ್ಯಕ್ಚುಲಿ ಪನ್ನೋಡ ಮಸ್ತ್ ಮುಲ್ಪ ಒಪ್ಪುನಕ್ಲೆ ಹಿಡ್ದು ಜಾಸ್ತಿ ಎಡ್ಡೆ ತುಳುಪಾತಿರುವೆ ನಾಂದು ತಪ್ಪಡೆ ಎಂಕ್ ಬ್ಯಾಂಗ್ಳೂರು ಮಸ್ತ್ ಜನ ಕೇಂದಿರು ಈತು ಕೆಲವೊಂಜಿ ಶಬ್ದಲ್ ಎಂಚ ತುಳುತ್ತ ಯೂಸ್ ಮನ್ಪರೆ ಎಂಚ ಗೊತ್ತುಂಡಿರೆಗಂದು ಅವು ಎಂಕಿ ಉಪ್ಪುನ ಅಪ್ಪೆ ಭಾಷೆದ ಮಿತ್ತು ಮೋಕೆ ಆತೆ ಸೊ ಅವು ಒಂಜಿ ಈ 2 ರೀಸನ್ಸ್ ಬುಡ್ಡ ಒಂಜಿ ಕುಡೊಂಜಿ ರೂಪೇಶ್ ನ ಟೀಮ್ ಲೈಕ್ ಈ ಮೂಜಿ ರೀಸನ್ಸ್ ಇರ್ಲಾದ ಎಂಕ್ ಈ ಫಿಲ್ಮ್ ಯುನೋ ಯಾನ್ ವರ್ಕ್ ಮನ್ಪೋಡು ಆ್ಯಂಡ್ ಇಟ್ಸ್ ಸ್ಪೆಷಲ್ ಇನ್ ಪನೋಲಿ ಓಕೆ ಅದಿತ್ತಿನ ಮಿತ್ತು ಒಂಜಿ ಕಂಪ್ಲೇಂಟ್ ಉಂಟು ರೂಪೇಶನ್ನೇ ಆ್ಯಂಡ್ ಟೀಮ್ ಮಲ್ದಿನಿ ಇರು ಯಾಪಲ್ಲ ಸೆಟ್ಟಿಗೆ ಪೋಂದಿಚ್ಚ ನಿಂಗೆ ಅಂದ ದಾಯ್ ಸೆಟ್ಗೆ ಪಂಡ ಈರ್ ಕೆಲವರು ಮಿಗ್ದಿನ ಕಡಬಡು ಒಂದಿತ್ತರಿಗೆ ಗೊತ್ತಾ ಓ ದೇವರೇ ಇಜ್ಜ ಪಂಚ ಏತ್ ಪಂದಿರಿ ಪಂಡ ರಡ್ಜನ ನಿಖಿಲ್ ಟ್ವಿನ್ಸ್ ಅತ್ತೆ ತುಯ್ಯರ ಸೇಮ್ ಇತ್ತು ಒಂದಿತ್ತಾರೆ ಸೊ ಒಂಜಿ ದಿನ ಈರ್ ಪೋಪಿನಿ ಒಂಜಿ ದಿನ ಆರು ಪೋಪಿನಿ ಅಂಚ ಮಾತಾ ಒಂದಿತ್ತು ಅಂದ ನಿಜ ಪನೋಡಾಣ ಅಂತ ಮನ್ಪುನ ದಮ್ಮಿಜ್ಜಿಂಗ್ಲಿಗೆ ಲೈಕ್ ಮಸ್ತ್ ಜನಕ್ಕೆ ಏನು ಬೇರಾವೆ ಲೈಕ್ ಈರೆ ಹುಷಾರಿ ಜನ ಆರೆಗೆ ಪೋಲಿ ಅದೇ ಬಟ್ ಸಿ ನಮ್ಮ ತುಯ್ಯರ ಸೇಮ್ ಉಪ್ಪ ಬಟ್ ನಮ್ಮನ್ನು ಇತ ಫಾರ್ ಎಕ್ಸಾಂಪಲ್ ಈರೇನ ನೀನು ತಿಕ್ಕಿರತ್ತೆ ಸೊ ನೆಕ್ಸ್ಟ್ ಟೈಮ್ ಈ ಆರೇನು ತಿಕ್ಕದವರ ಯು ಕ್ಯಾನ್ ಮೇಕ್ ಔಟ್ ಲೈಕ್ ಓಕೆ ಮೇರ್ ಅಶ್ವಿತಿ ಮೇರ್ ಅದ್ವಿತಿ ಪಂದು ಸೊ ಆತ ದಮ್ಮಿಜ್ಜ ನಿಖಿಲ್ ರಡ್ಜನ ಪಾತಿರ್ನಿ ಇವರು ಜಾಸ್ತಿ ಮಸ್ತ್ ಐ ಥಿಂಕ್ ಡಿಪೆಂಡ್ಸ್ ಆನ್ ದ ಅದರ್ ಪರ್ಸನ್ ಐತೆ ಎಂಕ್ಲೆಗ್ ವೈಬ್ ಆಪು ನಂಚಿನ ಇತ್ತನ ಯಾನ್ ಪಾತಿರುವೆ ಐ ಮೀನ್ ಪಾತಿರುವ ರಜ್ಜನ ಪಾತಿರುವ ರಜ್ಜನೆಲ್ಲ ಟಾಕಟಿವೆ ಆ್ಯಕ್ಚುಲಿ ಪನೋಡಾಂಡ ಅಂದ್ರೆ ಮಸ್ತ್ ಜೋರ್ ರಡ್ಜನಟ್ ಜೋರ್ ಅತ್ತು ಐ ಥಿಂಕ್ ಸ್ಟ್ರೇಟ್ ಫಾರ್ವರ್ಡ್ ಎಂದು ಟ್ವಿನ್ಸ್ ಪಂಡ ಏರಣ್ಣ ವರ್ತಿ ಮಸ್ತ್ ಜೋರು ಪೇರು ವರ್ತಿ ಮಸ್ತ್ ಪಾಪ ಪೇರು ಪಾಪ ಜೋರು ಪನ್ಪುನ ಬದಲು ಲೈಕ್ ಬೆಟರ್ ವರ್ಡ್ ಯೂಸ್ ಮನ್ಪೊಡಾಂಡ ಐ ಥಿಂಕ್ ಸ್ಟ್ರೇಟ್ ಫಾರ್ವರ್ಡ್ ಆರು ಒಂಚೂರು ಮಸ್ತ್ ಸ್ಟ್ರೇಟ್ ಫಾರ್ವರ್ಡ್ ಲೈಕ್ ಯಾನೋರ ಸೈಯಡ್ ಬುಡ್ಲ ನಂಚೊಪ್ಪೆ ರಾತ್ಲ ಎಡ್ಡೆನ ಮಸ್ತ್ ಎಡ್ಡೆ ಡೌಟ್ ಇಜ್ಜೆಂಕಾಯ್ತ ಮಿತ್ತು ಓಕೆ ಓಕೆ ಆ್ಯಂಡ್ ಮೂವಿದ ವಿಷಯ ಎಲ್ಲ ನಮ್ಮ ಬಂದಾಂಡ ಈ ರೆಕಡೆ ಪನ್ಲಾಗ ಮಸ್ತ್ ಇರ್ನ ಡ್ರೀಮ್ ಇತ್ತು ಆ್ಯಂಡ್ ಪಪ್ಪನ ಡ್ರೀಮಲ್ಲಿ ಇತ್ತು ನಾವೇನು ಫುಲ್ಫಿಲ್ ಮಲ್ತಾರೆ ಪಂಡದು ಈ ಮೂವಿದ ಸೆಟ್ ಏತ್ ಫನ್ ಆಂಡ್ ಸೊ ಬೇತೆ ಕಂಪೇರ್ ಮಲ್ಪುನಿಂದ ನಮ್ಮ ಈ ಟೀಮ್ದ ಏತ್ ಖುಷಿ ಅಂಡಿದೆ ಸಿ ಯಾನ್ ಒಂಜಿ ಇದಾದ ಗೊತ್ತು ನಾನು ಓ ಎ ಸಿನಿಮಾ ಮಂತುಪ್ಪಡಿ ನಾನು ಯೂಶಲಿ ಪನ್ ಪೂಜಾ ನಿಂದು ಇಂಚ ಮಂದ ಅಂಚ ಎಂಕ್ ಇಷ್ಟ ಅತ್ತು ಬಿಕಾಸ್ ಯಾಂದಾದ ಎನ್ವೆ ಪಂಡ ಪೂರ ಫಿಲ್ಮ್ ನಮ್ಮ ಮನ್ಫತೆ ಎವ್ರಿ ಫಿಲ್ಮ್ಗೆ ಎಂಕುಲ್ ಪೊಸ ಬೇರೆ ಸೊ ಅಂಚ ಯಾನ್ ಆ ಫಿಲ್ಮಿಂದ ಎತ್ತೋನುನಿ ಎಂಕ್ ತುಳು ಫಿಲ್ಮ್ಡ್ ಯುನೋ ಎಂಚ ಒಪ್ಪುಂಡು ಎನ್ವೈರ್ಮೆಂಟ್ ಪೂರ ಗೊತ್ತಿಜಣವೆ ಸೊ ಫಸ್ಟ್ ಡೇ ಪೂರ ನಾನು ಒಂಚೂರು ನರ್ವಸ್ ಇತ್ತೆ ಏತೆ ಫಿಲ್ಮ್ ಅಂತುಪ್ಪಡ್ ಬಟ್ ಯುನೋ ಎವ್ರಿ ಟೀಮ್ ಇಸ್ ನ್ಯೂ ಆತೆ ಸೊ ಒಂಚೂರು ನರ್ವಸ್ ಇತ್ತೆ ಬಟ್ ಫಸ್ಟ್ ಡೇನೇ ಎಂಕ್ ಇತ್ತೀನಿ ರೂಪೇಶ್ನೊಟ್ಟಿಗೆ ಸೀನ್ಸ್ ಆ್ಯಕ್ಚುಲಿ ನೀ ಮಸ್ತ್ ಹೆಕ್ಟಿಕ್ ಇತ್ತು ನೆಂಕ್ಲೆ ಮಸ್ತ್ ಸೀನ್ಸ್ ಇತ್ತು ನಾನು ಮಸ್ತ್ ಡೈಲಾಗ್ಸ್ ಪೂರ ಇತ್ತು ಬಟ್ ಆನ್ ದ ಹೋಲ್ ಪನೋಡುಂದಾಂಡ ಕುಡ್ಲಡೆ ಶೂಟಿಂಗ್ ಆಯ್ನೆಡ್ದು ಐ ಥಿಂಕ್ ಇಟ್ಸ್ ಬೀನ್ ಅ ಅಮೇಝಿಂಗ್ ಎಕ್ಸ್ಪೀರಿಯನ್ಸ್ ಯಾಪಂಡ ಇತೆಂಕ್ ದೇವದಾಸ್ ಕಾಪಿಕಾಡ್ ಸರ್ನೊಟ್ಟಿಗೆ ಇತ್ತನು ಅರವಿಂದ್ ಬೋಲಾರ್ ಸರ್ನೊಟ್ಟಿಗೆ ಇತ್ತನು ಪೂರ ದಿಗ್ಗಜರ್ನೊಟ್ಟಿಗೆ ಎಂಕೇನ ಫಸ್ಟ್ ತುಳು ಫಿಲ್ಮ್ಡೆ ತಿಕ್ಕಂಡು ಮನ್ಪರೆ ಅಕ್ಲೇನ ಒಟ್ಟಿಗೆ ಉಂಡತ್ತೆ ಸೆಟ್ ಹಿಡಿತಕ್ಲೇನು ಸೀರಿಯಸ್ ಸೀನ್ ಇತ್ತನ ಇದೇ ಕಟ್ಟು ಪನ್ನ ಕೂಡಲೇ ಒಂಜಿ ಜೋಕ್ ಕ್ರ್ಯಾಕ್ ಮನ್ಪಿರು ಅವ್ಳು ನಮ್ಮ ಸೀರಿಯಸ್ ಉಪ್ಪೋಡಾಂಡಲ್ಲ ತೆಲ್ಕೆ ಬರ್ಪುಡು ಓರೋರು ಏತ್ ಕಂಟ್ರೋಲ್ ಮನ್ಪೋಡ್ ಪಂಡ ಲೈಕ್ ಸೀರಿಯಸ್ ಉಪ್ಪುಂದಾದನ ಅವ್ಳ ಮೆಲ್ಲ ಕಟ್ ಪನ್ನ ಬಂದ್ಬಿಟ್ಪೇರು ಲೈಕ್ ಸ್ಪಾಂಟೇನಿಟಿ ಆತುಂಡತ್ತೆ ಅಕ್ಲೆನ ಮಾತ ಸೊ ಎಂಕ್ ಐ ಗಾಟ್ ಟು ಲರ್ನ್ ಅ ಲಾಟ್ ಫ್ರಮ್ ದೆಮ್ ಲೈಕ್ ಎಂಚ ಒಂಜಿ ಆರ್ಟಿಸ್ಟ್ನ ಆಯ್ನಕುಲು ಏತೇ ಮಿತ್ತು ಪೋಂಡಲ
ಕಲ್ಪನೆ ಉಂಡತೆ ಅವು ಎಪ್ಪಲ ಒಪ್ಪೋಡು ಸೊ ಐ ಲರ್ನ್ಟ್ ಅ ಲಾಟ್ ಫ್ರಮ್ ಆಲ್ ಆಫ್ ದೆಮ್ ಆ್ಯಂಡ್ ಸುನಿಲ್ ಶೆಟ್ಟಿ ಸರ್ನ ಬಗ್ಗೆ ಪನೋಡಾಂಡ ಐ ಥಿಂಕ್ ಅಮೇಝಿಂಗ್ ಆರ್ನ ಲೈಕ್ ಅರೆನ್ ತಿಕ್ಕಿನ ಕೂಡಲೇ ಒಂಜಿ ಲೈಕ್ ಅರ್ಧಾದ ಪನೊಂದು ಉಪ್ಪೇರು ಅರೆನೇ ತೂಕಂದ ಆಪುಂಡು ಗೊತ್ತಾಂಡೆ ಆ ಒಂಜಿ ವೈಬ್ ಕ್ರಿಯೇಟ್ ಮನ್ಫೆರಾರು ಆ್ಯಕ್ಚುಲಿ ಪಪ್ಪ ಅರ್ನ ಕೆಲವೊಂಜಿ ಮಿಸ್ಚೀಫ್ ಪೂರ ಇತ್ತಂದು ದುಂಬು ಸಾಯ್ಬಿಂಡಿರೆ ಗೊತ್ತು ಇಟ್ ವಾಸ್ ಆಲ್ ಓನ್ ಬೈ ಸುನಿಲ್ ಶೆಟ್ಟಿ ಸರ್ ಅವು ಇಂಟೀರಿಯರ್ಸ್ ಪೂರ ಮಂತಿತ್ತೀನಿ ಪಪ್ಪನೇ ಸೊ ನಮ್ಮ ಫ್ಯಾಮಿಲಿಗೆ ಅವ್ರು ಕ್ಲೋಸ್ ದುಂಬುಡ್ಲ ಬಟ್ ಯಾನರೇನು ಪರ್ಸನಲಿ ತಿಕ್ಕದಿಜ್ಜನ್ ಸೊ ಯಾರು ಫಸ್ಟ್ ಡೇ ತಿಕ್ಕಿನಪ್ಪ ಪೋತ್ ಪಂಡೆ ಪಪ್ಪನ ಬಗ್ಗೆ ಪೂರ ಆ್ಯಂಡ್ ಹೆಂಗೆ ಪಪ್ಪನ ನೆನಪುಲಾಂಡ್ ಆ್ಯಕ್ಚುಲಿ ಪಪ್ಪ ಇತ್ತದನ್ನ ಗ್ಯಾರಂಟಿ ಬೈದ್ವೇರ್ ಪಂದು ಬಟ್ ಅರೆಡ್ದು ಕಲ್ಪರೆ ತಿಕ್ಕೊಂಡು ದಟ್ ಯುನೋ ಆತ್ ಮಲ್ಲ ಸ್ಟಾರ್ ಅಂಡಲ್ಲ ಆ ಸಿಂಪ್ಲಿಸಿಟಿ ಬೊಕ್ಕ ಒಂಜಿ ಇತ್ತೆ ರೂಪೇಶ್ ಬತ್ತದು ಇತ್ತೆ ರೂಪೇಶ್ ಯುನೋ ಡೈಲಾಗ್ಸ್ ಕೊರ್ನ ಪೂರ ಆ ಡೆಡಿಕೇಶನ್ ಯುನೋ ಐ ಥಿಂಕ್ ನಾನು ಮಸ್ತ್ ಬ್ಲೆಸ್ಡ್ ಇಲ್ಲ ಈ ವಿಷಯಡು ದಟ್ ಈತ್ ಜನ ತೊಟ್ಟಿಗೆ ಹೆಂಗೆ ಮನ್ಪೆರೆ ಎನ್ನ ಫಸ್ಟ್ ತುಳು ಸಿನಿಮಾ ತಿಕ್ಕೊಂಡು ಬಂತ ಓಕೆ ಆ್ಯಂಡ್ ರೂಪೇಶನ್ ಇರ್ನ ಬಗ್ಗೆ ಮಸ್ತ್ ಪಂತೀರಿ ಇರು ಸೆಟ್ಟಿನ ಮಾತ ಮಸ್ತ್ ಜಾಲಿ ಮಲ್ದಾರಿ ಆ್ಯಂಡ್ ಇರ್ನ ಒಂದು ಪಂದ್ರೆ ಚಾನ್ಸ್ ಇದ್ದಿ ಪಂಡಗಿರಿ ಸೆಟ್ಟಡ್ ಆತು ವರ್ಕ್ ಮಲ್ದೊಂದು ಚಂದ ಚಂದ ಆರೆ ಅವು ಇನ್ನು ಪನ್ನೇರೆ ಚಾನ್ಸ್ ಇಜ್ಜಿರ ಪಂತನಲ್ಲಿ ಈತೆ ಪಂತುವೇರು ದಾದ ಪಂಡ ಅರೆನ್ ಏಪಲ್ ಎತ್ತನಲ್ಲ ಅವ್ರು ಕರೆಕ್ಟ್ ಒಂಜಿ ಬರೋಂದಿತ್ತೇರು ಎಂಕ್ಲೆಗ್ ಏಪಲ್ ಎತ್ತನಲ್ಲ ಆ ಡೇಟ್ಲ ಎತ್ತನಲ್ಲ ಅಡ್ಜಸ್ಟ್ ಮಂತ್ ಬೈದೇರ್ ಪಂದ ಅವು ಪಾಸಿಟಿವ್ ಅದು ಪನ್ವೇರು ಐ ಥಿಂಕ್ ಇನ್ನು ಆರ್ಟಿಸ್ಟ್ ಆದ ಅವು ಒಂಜಿ ಟೆನ್ಷನ್ ಎಪ್ಪುಜು ಆ ಟೀಮ್ಗ್ಲ ಇತ್ತೆ ತುಲೆ ಪ್ರಮೋಷನ್ಗಳಾತೆ ಖಾಲಿ ರೂಪೇಶ್ ಹೆಂಗೆ ಪಂಡೇರ್ ಮೂರನಿ ಹೆಂಗೆ ಪಾತ್ರೆ ಪೂರ ಟೈಮ್ ಉಪ್ಪುಜಿ ದಾದೆತ್ತನ ಈರೆ ಕೋಆರ್ಡಿನೇಟ್ ಮಾಡ್ತೋಲ್ಲೆ ಟೀಮ್ ಡಾಂದು ಇಮಿಡಿಯೇಟ್ಲಿ ನಾನು ಈ ಫುಲ್ ವೀಕ್ನೇ ನಾನು ವರ್ಕ್ಲದೆತ್ತೋನಂದ್ರೆ ನಾನು ಜೈಗೋಸ್ಕರನೇ ದಿಯೆ ಆ್ಯಂಡ್ ಇಮಿಡಿಯೇಟ್ಲಿ ನವೀನ್ ಪಂಡೇರೋ ಇಂಚೆಂಚು ಉಂಡೆಂಕ್ಲನಪ್ಪ ಇಮಿಡಿಯೇಟ್ಲಿ ನಾನು ಫ್ಲೈಟ್ ಬುಕ್ ಮಂತೆ ಐಮ್ ಲೈಕ್ ಐಮ್ ಗೋಯಿಂಗ್ ಟು ಬಿ ದೇರ್ ಪಂದು ಆ್ಯಂಡ್ ರೂಪೇಶ್ಗಳ ಪಂತೆ ಓ ಪ್ರಮೋಷನ್ಸ್ ಓ ಥಿಯೇಟರ್ ವಿಸಿಟ್ಸ್ ಇತ್ತನಲ್ಲ ಯಾನ್ ಬರ್ಪೆ ರೂಪೇಶ್ ನಾನು ಲೆಫ್ಟ್ಲೆ ಪಂದು ದಿಸ್ ಈಸ್ ಅ ಸಪೋರ್ಟ್ ಐ ಗಿವ್ ಮೈ ಟೀಮ್ ಹೀರೋಗೂ ಸಪೋರ್ಟಿವ್ ಆದ ಆ್ಯಂಡ್ ಆ ಕ್ಯಾರೆಕ್ಟರ್ಲ ಒಂಚೂರು ವರ್ಕೌಟ್ ಆವಡು ನಾನು ಕೆಮಿಸ್ಟ್ರಿ ಲಂಚನ್ ವರ್ಕೌಟ್ ಆವಡು ಅದ್ರ ಬಗ್ಗೆ ಒಂಚೂರು ಡೌಟ್ ಉಂಡು ಹೆಂಗೆ ಸೊ ಅದಕ್ಕೋಸ್ಕರ ಪೂರ ಇಟ್ಲ ಡೌಟ್ ತಾನೆ ಹೆಂಗೊಂಜಿ ಸಮಸ್ಯೆ ನನ್ನ ಗರ್ಲ್ ಫ್ರೆಂಡ್ ನಮ್ ಇಟ್ಲ ಡೌಟ್ ಮಂತ್ಪರ ಅಯ್ಯೋ ದೇವಾ ಅವೆಲ್ಲ ಲೈವ್ ಆದ ಬಲ್ಲಿ ಅವೇ ಪಾಪ ಪೊನ್ನು ಇಜ್ಜಲ್ಲ ವಿಷಯ ಮಾತ ಬೋಲೆ ಒಕ್ಕೊಂದುಲ್ಲಾರ ದೇವಾ ಅದನ್ನು ಚೂರು ಕಟ್ ಮಲ್ಪ್ಲೆ ಅತ್ತಿ ಇಜ್ಜಂದಿನ ವಿಷಯ ಮೇರೆ ಒಕ್ಕುವೆರ್ಗೆ ನಮ್ಮರಿಗೆ ಒಂಜಿ ನಮ್ಮಲ್ಲಿ ಒಂಜಿ ಕಾಂಪಿಟಿಷನ್ ಬೊಡ್ಚ ಕೊರ್ಪುನ ಓಕೆ ಸೊ ಟ್ರೈ ಮಲ್ಪಗ ಒಂದು ಈರು ಶಿ ಒಂದು ಆರು ಹಿ ಆ್ಯಂಡ್ ಈ ಫಿಲ್ಮದ ಬಗ್ಗೆ ಕೆಲವೊಂದು ಕ್ವಶನ್ಸ್ ಉಂಟು ಓ ಇರ್ನ ಆನ್ಸರ್ ಅವೇನು ಪಿಕ್ ಮಲ್ಪಗ ಸೊ ರಡ್ ಜನ ಇತ್ತ ಇರ ಗೇಮ್ ಆಡ್ತಾ ಇರೋಗೋಸ್ಕರ ರಡ್ ಜನ ಇರ್ ಮಸ್ತ್ ಶೋಕು ಪನ್ಪೇರು ನಮಕ್ ನಮನೆ ಲೈಫ್ ಆಡಲ್ಲ ಮಲ್ಲೆ ಜನ ರೂಪೇಶ್ ಅಯ್ಯೋ ದೇವ ಬರಿ ಬಗ್ಗುಡು ಕೈದಿರ್ತೀನಿ ದಾಯ್ ಪಂಡ ಹಿಂಗೆ ಹಾಪುಡು ಯಾನೇ ಪೊರ್ಲು ಪಂಡ ಅವು ಎಡ್ಡ ಹಾಪುಜು ಬೇತಕ್ಲಿ ಪಂಡ ನೀರು ಕೈದಿರ್ತದ ಅಂಡ ಓಕೆ ಯಾನು ಐಕ್ ಅಲ್ಲಲ್ಲ ರಡ್ ಬೋರ್ಡ್ ಅವರ ತಿರ್ತೀರಿ ರಡ್ ಪನ್ನೋಲಿ ರಡ್ಲ ಎಂಚ ಇರೆಗ ಎಂಕ್ಲ ಜೋಡಿದಾದ ಫೀಲ್ ಹಾಪುಡು ಇತ್ತ ಮೂವಿ ಸಾಂಗ್ ಪೂರ ತೂತಾರೆ ವಾಟ್ ಡು ಯು ಫೀಲ್ ಪಲ್ಲ ಡೌಟ್ ಇದ ಗರ್ಲ್ ಫ್ರೆಂಡ್ ಡೌಟ್ ಮಂತಿಲ್ಲ ಕಮ್ಮು ಡೌಟ್ ಪನೋಚಿ ಪದೇ ಪದೇ ಅವೇ ಟಾಪಿಕ್ ಪಲ್ಲದಲ್ಲ ಗರ್ಲ್ ಫ್ರೆಂಡ್ ನಾನು ಇಜ್ಜಾರೆ ಗರ್ಲ್ ಫ್ರೆಂಡ್ ಇಜ್ಜಾವೆ ಅಂತ ಪೊಕ್ಕಡ ಟೀಸ್ ಬಂತನು ಲೈವ್ ಬಾತ ಪಳ್ಳೆತ್ತ ಒಚ್ಚುರ್ ಬಗ್ಗ ಆಪಡದಾದಲ್ಲ ಈ ರಿಂಚ ಪಾಂಡೆದೆ ತಿಕ್ಕೊಳ್ವಾರ ಅಂದಿತ್ತೆ ಬಲ್ಲತ್ತೆ ಎಲ್ಲ ಇತ್ತ ತಿಕ್ಕಲ್ ಪಾಡಿರಿ ಇತ್ತ ನೆಕ್ಸ್ಟ್ ಸೀರಿಯಲ್ ಎಲ್ಲ ತಿಕ್ಕಲ್ ಪಾಡು ಜೋಡಿ ಎಂಜಾಯ್ ಪಂಡೆ ಜೋಡಿ ಆಕ್ಚುಲಿ ಎಡ್ಡೆ ಇತ್ತು ಮೂವಿಗೆ ಕೆಮಿಸ್ಟ್ರಿ ವರ್ಕ್ ಆತಂಡು ಆ್ಯಂಡ್ ತುಯರ್ಲ ಸಾಂಗ್ ಸುಟೇಬಲ್ ಆದಿತ್ತು ಮಸ್ತ್ ಖುಷಿ ಆಂಡ್ ನನ್ನ ಒಂಚೂರು ಬೇತೆ ರಿವ್ಯೂ ಕೊರ್ಪೆ ಫಿಲ್ಮ್ ರಿಲೀಸ್ ಆಗ್ಬೇಕ ಐತೆ ಎಲ್ಲ ಕ್ವಶನ್ ಅದಿತಿ ಬಗ್ಗೆ ರೂಪೇಶ್ ರರ್ಜನಟ್ ಫಸ್ಟ್ ಮದಿಮೆ ಆಪ್ನ ಇರು ದೊಡ್ಡ ಕ್ವಶನ್ ಐ ಥಿಂಕ್ ಯಾನೇ ಅಂದ್ ಅಯ್ಯೋ ಬಿಕಾಸ್ ಎಂಕ್ ರೂಪೇಶ್ ನಂಗೆ ಗೊತ್ತುಜಿ ದಾದ ಯಾನ್ ಎಂಚ ಪನ್ಪುನ್ ರೂಪೇಶ್ ಬೊಕ ಎಲ್ಲ ರೂಪೇಶ್ ಎಂಡ ಬನ್ನಿ ಯಾ ಪಂತೇನೆ ಇರೆಗ್ ಮತ್ ಬೇರೆ ಬಂದು ಏನು ನಾನಲ್ಲ ಯಾನ್ ಸಿನಿಮಾ ಮನ್ಪೆರೆಂಡು ಪನ್ವೇರೆ ಎಂಕ್ಲ ಸಿನಿಮಾಸ್ ಮನ್ಪೆರೆ ಉಂಡಾವೆ ಎಂಕ್ ಐ ಥಿಂಕ್ ಎಂಕ್ ಮದ್ಮೆ ಆಡೋದು ಆಸೆ ಉಂಟು ಸೊ ಪೂರ ಪೊನ್ನುಲ್ನ ಡ್ರೀಮ್ ಅತ್ತೆ ಒಂಜಿ ಡೆಫಿನೆಟ್ಲಿ ಓಕೆ ಸೊ ಸೆಟ್ಗೆ ಜಾಸ್ತಿ ಅದು ಲೇಟ್ ಅದು ಬರೋಂದಿತ್ತು ನೀರು ರಡ್ ಜನಟ್ ಏರ್ಲೆಚ್ಚಿ ಐ ಮೀನ್ ಇದು ಫಸ್ಟ್ ಯಾರು ಬರ್ತಿತ್ತು ನೀರು ಸೆಕೆಂಡ್ ಇಜ್ಜಿ ಲೇಟ್ ಪಂಡ ಸಿ ರೂಪೇಶ್ ಸೆಟ್ಟೆಡ್ ಕಾಂಡೆನೆ ಉಪ್ಪೊಂದು ಉಪ್ಪೋಡು ಬಿಕಾಸ್ ಆಬ್ವಿಯಸ್ಲಿ ಡೈರೆಕ್ಟರ್ ಅದು ಹೀರೋ ಅದು ಏನು ಕನ್ಸಿಡರ್ ಮಂತೊಂದಿಚ್ಚಿ ಡೈರೆಕ್ಟರ್ ಅದು ಎಂಕ್ ಟು ಬಿ ಆನೆಸ್ಟ್ ನಾನು ಈತ್ ನೆಟಾಲ ಲೇಟ್ ಪೋತಿಜಿ ಸೆಟ್ಗೆ ಕೇನೊಲ್ಲಿ ಎರಡಲ್ಲ ಇನ್ಫ್ಯಾಕ್ಟ್ ಪನೋಡಾಣ ನಾನು ಇತ್ತಕಲು ಹೊರ 8 o'clock ಶೂಟಿಂಗ್ ಪಂಡೇನ ಯಾನು 7:30 ಶಾರ್ಪ್ ಇಲ್ಲ ಬಿಟ್ಪುನೆ ಇದು ಕಾಲ್ ಮಂತೊಂದಿತ್ತೆ ನಾನು ರೆಡಿ ಉಲ್ಲ ಈ ರೀತೆ ಬುಡೋಚಿ ಇರೊಂಜಿ 10 ಗಂಟೆ ಬಲೆ
ಯಾನು ಜೇದ್ಬೇಕು ಒಂಚೂರು ಗಟ್ಟಿಡು ಅನ್ನೋದಿತ್ತೆ ಬಟ್ ಯಾನ್ ಸೆಟ್ಗೆ ಈತ್ ನೆಟ ಎನ್ನ ಓವೇ ಸಿನಿಮಾಟ ಐ ಆಮ್ ವೆರಿ ಪಂಕ್ಚುವಲ್ ಹೆಂಗೆ ಟೈಮ್ ಇಡಿ ಯಾನ್ ಮಸ್ತ್ ಪಂಕ್ಚುವಲ್ ಸೆಟ್ ಡೇ ಎಸ್ಪೆಷಲಿ ಓಕೆ ಸೆಟ್ ಜಾಸ್ತಿ ಅದು ಫನ್ ಅದು ಉಪ್ಪು ನಿಖಿಲ್ ಅರ್ಜುನ್ ಬೇತಕಲ್ಲ ಆಲ್ಮೋಸ್ಟ್ ಮಾತೆಲ್ಲ ಫನ್ ಅದು ಉಪ್ಪಿನ ಟೀಮ್ ಬಟ್ ನಿಖಿಲ್ ಅರ್ಜುನ್ ಆರೊಂಚೂರು ಸೀರಿಯಸ್ ಅದು ಸೀರಿಯಸ್ ಪಂಡ್ ಅನ್ಸತ್ತು ಅರೆಗ್ ಸ್ಟ್ರಿಕ್ಟ್ ಅದು ಉಪ್ಪದ ಪಂಡ ಟೆನ್ಷನ್ಸ್ ಉಪ್ಪುಣತೆ ಆಸ್ ಅ ಡೈರೆಕ್ಟರ್ ಆ್ಯಂಡ್ ಆಸ್ ಅನ್ ಹೀರೋ ಆ್ಯಂಡ್ ಆಬ್ವಿಯಸ್ಲಿ ಪ್ರೊಡಕ್ಷನ್ದೆಲ್ಲ ಪೂರ ಆರೆ ತೋನೋಡ್ದು ಸೊ ಮೋಸ್ಟ್ ಆಫ್ ದ ಟೈಮ್ ಕೂಡೊಂದು ಇಂಟರ್ವ್ಯೂಲ ಪಂಡೆ ಲೈಕ್ ಮೋಸ್ಟ್ ಆಫ್ ದ ಟೈಮ್ ಅವ್ರು ಸ್ಟ್ರಿಕ್ಟ್ ಫೇಸ್ಡ್ ಇತ್ತೊಂದಿತ್ತರ ನನ್ನ ಸ್ಮೈಲ್ ತೂನೆ ನಾನು ಮಸ್ಕತ್ತ ಪ್ರೀಮಿಯರ್ ಆದ ಬೊಕ್ಕ ಆತ್ ನೆಟ್ಟ ನನ್ನ ಸ್ಮೈಲೇ ಇಜ್ಜಾಡು ಮೋನ್ ಹಿಡಿದು ಸೊ ಐ ಥಿಂಕ್ ಯಾನ್ ಮಸ್ತ್ ಎನ್ನ ಟೀಮ್ದೊಟ್ಟಿಗೆ ಎನ್ನ ಅಸಿಸ್ಟೆಂಟ್ ಅವಡೆ ಎನ್ನ ಹೇರ್ ಸ್ಟೈಲಿಸ್ಟ್ ಒಟ್ಟಿಗೆ ಹಾಕ್ಲೊಟ್ಟಿಗೆ ಎಡ್ಡೆ ಗಮ್ಮತ್ ಮಂದ ನಮ್ಮ ರೀಲ್ಸ್ ಪೂರ ಮಂತೊಂದು ಓಕೆ ಅಂಚನ ರಡ್ಜನಟ್ ಜಾಸ್ತಿ ಮೇಕಪ್ಗೆ ಟೈಮ್ ದೆತ್ತೊಂದಿತ್ತು ನೀರು ಏರ್ಲೈಟ್ಸ್ ಬಿಕಾಸ್ ಯಾನು ಯೂಶ್ವಲಿ ಬೇಸ್ ಅದು ಮೇಕಪ್ ಮನ್ಪುನಿ ಅಂಕ ಹೆವಿ ಮೇಕಪ್ ಇಷ್ಟ ಇಜ್ಜಿ ಸೊ ಯಾನು ಇಲ್ಲಡೆ ಮಂತದ್ದು ಅವರವರ ಪೋಂದಿತ್ತೆ ಅಪ್ಪ ಮೇಕಪ್ ದರೆ ಫುಲ್ ಖುಷಿ ಮ್ಯಾಮ್ ಎಲ್ಲ ಬರ್ಪುಜಿ ಈರ ಮನ್ಪರಿ ಮೇಕಪ್ ಒಂದು ಬಿಕಾಸ್ ಎಂಕ್ ನಾನು ಟೈಮ್ ಉಪ್ಪೊಟ್ಟು ಬಂದು ಸೊ ಯಾನು ರೆಡಿ ಆದ ಪೋಂಡರ್ ಅಲ್ಪ ಮೀರಿ ಶಾರ್ಟ್ ರೆಡಿ ಇತ್ತದು ಬೇಗ ಹೊರ ದಾದ ಅಪ್ಪನ ಗೊತ್ತುಂಡೆ ಲೇಟ್ ಬಲೆ ಪಂದು ಉಪ್ಪಿರು ಬಟ್ ಎತ್ತುನ ಟೈಮ್ ಇಡು ಅಡೆಗೆ ಕ್ಯಾಮ್ರಾಮ್ಯಾನ್ ನಾ ಡೈರೆಕ್ಟರ್ ನನ್ನ ಮೈಂಡ್ ಚೇಂಜ್ ಆಪುಂಡು ಒಂದು ಶಾರ್ಟ್ ಬೋಡ್ಚಿ ನಮ್ಮ ಒಂದು ಶಾರ್ಟ್ ಮನ್ಕ ಪನ್ಪಿರು ಸೊ ಯಾನಪ್ಪ ರೆಡಿ ಇತ್ತು ನೋಡತ್ತೆ ಅಕ್ಲಿಗೆ ಏರೆಗ್ಲ ಟೆನ್ಷನ್ ಇಜ್ಜಿ ಯಾನ್ ಕಾಪು ನಡೆ ಯಾನ್ ಕಾಪು ಹಿಡಿದಿನಲ್ಲ ಅಕ್ಲೇ ದಾಯ್ ಕಾಪ ಅವನಿಂದು ಸೊ ಯಾನ್ ಬೇಗ ಮಂತ್ ಪೋಂದಿತ್ತೆ ಓಕೆ ಒಂದು ನಮ್ಮ ಫೈನಲ್ ಕ್ವಶನ್ ಸೊ ನೇಕೀರ್ ಓವೆನ್ ಪಿಕ್ ಮಾಲ್ಪರ ಏರಿಯಾಗ ಬಣ್ಣ ಫೈನಲ್ ಕ್ವಶನ್ ಬಂಡ ಎಲಂಜಿ ರಿಲೀಸ್ ಡೇಟ್ ದಾನಿ 14 ದಾನಿ ಫಸ್ಟ್ ಥಿಯೇಟರ್ ಉಪ್ಪಿನೇರು ಈರ ಹತ್ತಂದ ಆರ ರಿಲೀಸ್ ಡೇಟ್ ದಾನಿ 14 ದಾನಿ ನವಂಬರ್ 14 ಫಸ್ಟ್ ಥಿಯೇಟರ್ ಬತ್ತದ ಉಪ್ಪನ ಕ್ಲಿಯರ್ ಐ ಥಿಂಕ್ ಯಾನ್ ರಿಕಾಲ್ ದಾದ ಮಂತೊಂದುಲ್ಲೆ ಪಂಡ ಈತ ಟೈನ ಈವೆಂಟ್ ಲೇಡು ಎಂಚಾತನ್ ಗೊತ್ತುಂಡೆ ರೂಪೇಶ್ ಎತ್ತುವೆರು ಅರ್ನ ಒಂಜಿ ನಿಮಿಷ ಬೊಕ್ಕ ಯಾನ್ ಎತ್ತು ಅತ್ತನ ಯಾನ್ ಎತ್ತುವೆ ಒಂಜಿ ನಿಮಿಷ ಬುಡ್ದು ರೂಪೇಶ್ ಎತ್ತುವೆರು ಕೊಡೆ ಟ್ರೇಲರ್ ಲಾಂಚ್ಗ್ಲ ಅಂಚೆನಾಡು ಯಾನ್ ಎತ್ತಿನ ಕೂಡ ಎಂಡ ಬತ್ ಪಂಡಿರು ಇವಾಗ ರೂಪೇಶ್ ಸರ್ ಒಳಗಡೆ ಹೋದ್ರು ಸೊ ನೀವು ಒಂದು ನಿಮಿಷ ಮ್ಯಾಮ್ ಇಲ್ಲಿರಿ ಮೀಡಿಯಾದವರೆಲ್ಲ ಅಲ್ಲೇ ಹೋದ್ರು ಸೊ ಅಂಚೆನೆ ಜಾಸ್ತಿ ಆಯ್ತು ಐ ಥಿಂಕ್ ಇಂಚೆನೆ ಹಾಕೊಂಡು ಒಂದೊಂದು ನಿಮಿಷದ ಅಂಚೆ ಬಂದು ನೀರು ಬಂದು ರಡ್ಜನ ತೂಕ ಯಾನ್ ಆಂಡ ಯಾನ್ ಫಸ್ಟ್ ಪೋರೆ ತೂಪಾವೆ ಇರೇಗೋಸ್ಕರ ಬಟ್ ಅದು ಆನ್ಸರ್ ರಾಂಗ್ ಈರ್ಲತ್ತು ಆ್ಯಂಡ್ ರೂಪೇಶನೆಲ್ಲತ್ತು ನವಂಬರ್ 14 ದಾನಿ ಕುಡ್ಲದ ಜನಕ್ಕಲು ಮಾತೆಲ್ಲ ಥಿಯೇಟ್ರಿಗೆ ಬರೋಡು ಆಲ್ರೆಡಿ ಪಂಡ ಬೇಗ ಶುರು ಕದ ಈ ಶೀಕೆಂದು ಇರು ಎಂಕ್ ಕುಡೊಂಜಿ ಓಲ ಕೊಡ್ತೊಡತೆ ಪ್ಲಕ್ಕಡೆ ಎಸ್ ಐಕೆ ಜನಕ್ಕಲ ಏನತ್ತು ಬೇಗ ಬರೋಡು ಎಲ್ಲಂಚಿ ನಂಬರ್ 14 ದಾನಿ ಸೊ ನಮಗೆ ಆಪಿನಿ ಆ್ಯಂಡ್ ಫಿಲ್ಮ್ ಟೀಮ್ ದಕ್ಕೆಲ್ಲ ಕಾತೊಂದು ಉಪ್ಪನಿ ನಂಬರ್ 14 ದಾನಿ ಹೀರೋ ಹೀರೋಯಿನ್ ಡೆಫಿನೆಟ್ಲಿ ಬರ್ತಾರೆ ಎಂಟೈರ್ ಟೀಮ್ ಬರ್ಪುಂಡು ಎಂಜಾಯ್ ಮಲ್ಪುಗ ಪಾತ್ರೆಕತೆ ಮಲ್ಪುಗ ಹಾಕೊಳೊಟ್ಟಿಗೆ ಬಟ್ ಜನಕ್ಕಲು ಮಾತ್ರ ನಂಬರ್ 14 ದಾನಿ 8 ಗಂಟೆಗೆ ಶೋ ಬಂದು ಮಿಸ್ ಮಂತಂದೆ ಥಿಯೇಟರ್ಗೆ ಬಲ್ಲೆ ಕೆಲವರು ಪನ್ವೇರು ಅಂಕಲ್ ಅಲ್ಪ ಇಜ್ಜ ಮುಲ್ಪ ಇಜ್ಜ ನಿಖಲ್ ಓಲೋಲ್ ಉಪ್ಪರ ಅಲ್ಪದ ಕೈತದ ಥಿಯೇಟರ್ಗೆ ನಮ್ಮ ಜೈ ಸಿನಿಮಾ ಬರ್ಪುಂಡು ಸೊ ಪ್ಲೀಸ್ ಬಲ್ಲೆ ತೂಲೆ ಆಂಡ ನಮ್ಮ ತಿಕ್ಕಗ ಥಿಯೇಟರ್ ಖಂಡಿತ ಸೊ ನಿಖಲ್ ಉಪ್ಪು ನಡೆಗೆ ಪಂಡ ನಿಖಲ್ ಕೈತಲ್ದ ಥಿಯೇಟರ್ಗೆ ಟೀಮ್ ಬರೋದುಂಡು ಬಟ್ ನಿಖಲ್ ಥಿಯೇಟರ್ದ ಕೈತಲ್ ಉಪ್ಪನ ನಿಖಲ್ ಅಡ್ ವಿಸಿಟ್ ಮಲ್ಪಡಾಪುಂಡು ಸೊ ಡೆಫಿನೆಟ್ಲಿ ಮಾತೆಲ್ಲ ಥಿಯೇಟರ್ಗೆ ಬರ್ತದೆ ಮೂವಿ ತೂಲೆ ಮಾತ್ರ ಜೈ ಟೀಮದ ಒಂದು ರಿಕ್ವೆಸ್ಟ್ ಆ್ಯಂಡ್ ನಮ್ಮ ಅದ್ವಿತಿ ಕಾಲಿ ಆ್ಯಕ್ಟರ್ ಮಾತ್ರ ಡ್ಯಾನ್ಸರ್ಲ ಅವು ನಮ್ಮ ಟಿವಿದ ಮುಖಾಂತರ ನಮ್ಮ ಜಡ್ಜಾದ ಉಪ್ಪನಾರು ನಮ್ಮ ಟಿವಿಗೆ ಅದಲ್ಲ ಮಸ್ತ್ ದೂರದಾರತ್ತು ಮಸ್ತ್ ಕೈತಲ್ದಾರ ಅవి ತೊಟ್ಟಿಗೆ ಸಿಂಗರ್ ಅಂದಕ್ಕೆ ಅಂದೆ ಸುದ್ದಿ ದಿಕ್ಕನು ಪಂಡ ತೆಂಗ ಗಾಳಿ ಸುದ್ದಿ ಭಯಂಕರ ಜಾಸ್ತಿ ದಿಕ್ಕು ಬಕ್ಕ ಡೌಟ್ ಸಿಂಗರ್ ಆದ ಉಪ್ಪು ಸಿಂಗರ್ ಅಂದ ಅತ್ತೆಂಕ ಪದ್ಯ ಪಂಡ್ರೆ ಇಷ್ಟವೇ ಆ್ಯಂಡ್ ದುಂಬೋರ ಇಂಡಿಯನ್ ಒಂದು ಮ್ಯಾಂಗ್ಳೂರ್ ಐಡಲ್ ಬತ್ತಿತ್ತು ನೀರೆ ಗೊತ್ತುಂಡೆ ಕುಡ್ಲಾಡು ವೆರಿ ವೆರಿ ಲಾಂಗ್ ಬ್ಯಾಕ್ ಅಪ್ಪಾಗ ಒಂಜಿ ಪೊಕ್ಕಡೆ ಪೋದಿಸು ಮೂಜಿ ರೌಂಡ್ ಪೋತೆ ಅವಾಗ ಪಂಡೇರು ಮೂಜಿ ರೌಂಡ್ ಯಾವ ಮ್ಯಾಮ್ ನೆಟ್ ಜಾಸ್ತಿ ಪಂಡರ್ಲ ಬೈದಿನ ಜನಕ್ಕೂ ಮಾತ್ರ ಬಲ್ಪಿರ್ ಬಂದು ಅಂಚೆ ನನ್ ಕುಲ್ಲೈ ಬಾಯ್ ಬಾಯ್ ಪಂದು ಇಲ್ಲ ಕಡಪಿ ಮೂವಿಡ್ ದಾಲೇರ್ ಪದ್ಯ ಬಲ್ತಿ ಸರ್ ಓಕೆ ಬಟ್ ಈ ಮೂವಿದ ಸಾಂಗ್ ಅವು ಲವ್ ಯು ಸಾಂಗ್ ಇತ್ತು ರಿಲೀಸ್ ಆತಂದ್ರೆ ಅವನ್ ಒಂಚೂರು ಅಂಚನೆ ಬಿಡೋಲೆ ಬರೀಕಿರಿಕ ಒಂಚೂರು ಅಂದತೆ ಗೊಬ್ಬೊಂದು ಉಪ್ಪು ಕೋಲಾಟ ಗೊಪ್ಪಿಲ್ಲ ಓಕೆ ಪೂರ ನಿಕ್ಲ ನಾನು ಆಫ್ ಮಂತಿ ಪೋಚಾವೆ ನಿಕ್ಲೆನ ಕೆಲಸ ಎಕ್ಕಲು ಆಕ್ಚುಲಿ ಅದಿತಿ ಮ್ಯಾಮ್ನ ಕುಲ್ಲಾಯ್ ಬಕ್ಕ ವ್ಯೂವರ್ಸ್ ಚೂರು ಜಾಸ್ತಿ ಆಪಂದೇನದ ಬಟ್ ಆ ರೀತಿ ಪನೊಂದು ಪ್ಲೆಂಕ್ ಬೋಡಿಗೆ ಟ್ರೈ ಮಂತೊಂದಿಲ್ಲ ಅಂಚೆ ನಿಕ್ಲೆನ ಕುಡ್ಲದ ಪೊನ್ನುಗು ನಿಕ್ಲು ಕ್ಷಮಿಸುವರತ್ತೆ ಓಕೆ ಈ ಗಲಿಗೆ ಹೊಸ ಕತೆ ಶುರುಗೆ ಪುದರದಾದದಿ ಒಡಿತ್ತೆ ಈ ಪನಿಗೆ ಆ ಬಾನ ತಂಡು ಮೌನ ಮೋಕೆ ದಿಂಜಿ ಬರ್ಸ ಬರ್ಸಿ ವಾತಾವರಣ
love you ಈ ದಿನ. November 14th ನಿಕುಲ್ ಮತ ಬರ್ಪರತ. ಎಸ್ ಡೆಫಿನೆಟ್ಲಿ ನವಂಬರ್ 14ಗೆ ಮಾತೆಲ್ಲ ಥಿಯೇಟ್ರಿಗೆ ಹೋದು ವಿಸಿಟ್ ಮಾಡ್ತದೆ ನಮ್ಮ ಮೂವಿನ ತೂಕ ಜೈ ಮೂವಿನ ಗೆಂದಾಗ ಆ್ಯಂಡ್ ಪರವೂರುಡಂತೂ ಇತ್ತೆ ಆಲ್ರೆಡಿ ಪ್ರೀಮಿಯರ್ ಆವೊಂದುಂಡು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ತೆಕ್ಕೊಂದುಂಡು ಪರವೂರುಡ್ಲ ನಮ್ಮ ಊರದ ನಮ್ಮ ನೀರದ ಮೂವಿಯಿಂದ ಆಯ್ಬಕ್ಕ ನಮ್ಮ ಥಿಯೇಟ್ರಿಗೆ ವಿಸಿಟ್ ಮಾಡ್ತದೆ ಫಿಲ್ಮನ್ನ ಗೆಂದಾದ ಕೊರಡು ಸೊ ಮಾತೆರಡೆಲ್ಲ ರಿಕ್ವೆಸ್ಟ್ ಜೈ ಟೀಮ್ ದಾತೆ ಆ್ಯಂಡ್ ಫೈನಲಿ ಒಂಚೂರು ಜೋರುಡು ಜೋಶುಡು ಉಮೇದ್ ಇರ್ಬಂಡು ಹೌ ಇಸ್ ದ ಜೋಶ್ ಸೊ ಹೈ ಅದೊಂದು ಸೊ 3, 2, 1 ಜೈ. Change is coming very, very soon.